ಐಡಿಯಾ ಸಿಂಹ ಪ್ಲೀಸ್ ಇನ್ನ ಪ್ಲೀಸ್ ಹೆಚ್ಚಿನ ಪ್ಲೀಸ್ ಇಲ್ಲಿ ಭೂತದಲ್ಲುಗಳು ಒಂದು ಬಾರಿ ಖುಷಿ ಅಮ್ಮನ ಕಣ್ಲಿ. Hi, welcome back to B K Krishan YouTube channel. ಮಾತಾಡ ನಮಸ್ಕಾರ, ಗುಡ್ ಮಾರ್ನಿಂಗ್. ಕುಶಾಲ್ ನಗರಡ್ ರಡ್ನೇ ದಿನತ ಎಂಕಲ್ನ ಮೂಲು ಜರ್ನಿ ಪೋವೊಂದುಂಡು. ಕೋಡೆ ಶೂಟ್ ಇತ್ತು, ಇನಿ ಒಂಜಿ ಬೊಕ್ಕಾಡೆ ಇಂಚೆಲ್ ತಿರ್ಗದ ಮಾತ ಮುಲ್ಪ ಲೊಕೇಶನ್ ಮಾತ ತೂಕ ಪನೊಂದು ಉಲ್ಲೆರ್. ಸೊ ಐಡ್ದ್ ಬೊಕ್ಕ ಊರ್ಗ್ ಬಿದಾಡ್ಗ ಬಂದ ಪ್ಲ್ಯಾನ್ ಉಲ್ಲ. ಸೊ ಎಂಕಲ್ ಬತ್ತನಂಚಿನ ಸ್ಟೇ ಆಯಿನಂಚಿನ ಹೋಟೆಲ್ ಲಾಡ್ಜ್ ಲಂಡನ್, ಲಂಡನ್ ಹೌಸಾ? London house. London house. The London. The London house. Udupi ಬೇಜ. London house. So ಇದು ಅತ್ತು ಮಿತ್ತುಂಡು ರೂಮು, ಒಂದು ರಿಸೆಪ್ಷನಿಸ್ಟ್ ಆಫೀಸ್ ಉಂದು. ಅಂಚ ಅವು ಲಂಡನ್ ಹೌಸ್, ಅವು ಲಂಡನ್ ಹೌಸ್ ಅಂಚಜ್ಜಿ ಪಟ ಮಾತ್ರ ಅವು. ಆಂಡಲ ಶೋಕ್ ಉಂಡು, ತೊಂದರೆ ಇಜ್ಜಿ, ಎಡ್ಡೆ ವ್ಯವಸ್ಥೆ ಇತ್ತದು, ಕ್ಲೀನ್ ಉಂಡು ಮಾತ ರೂಮ್ ಪೂರ. ಆ ರಿಸೆಪ್ಷನ್ ನಮ್ಮ ಜವನೇರಾರು ಕುಡ್ಲದಾರೆ, ಒಲ್ಪದಾರೆ ಮಂಜನ್ನೆ ಪಂಡದು ಕುಡ್ಲದಾರು, ನಮ್ಮ ಕುಡ್ಲದ ಜವನ್ಯ ಇತ್ತ ಮೂಲ ಬತ್ತದ ಒಂಜಿ ಬಿಸ್ನೆಸ್ ಮಾತ ಅವನುಂಡಕಲ್ಲ. ಸೊ ಏರಾಲ ಬತ್ನಂಡ ಇಂಚಿ ಕುಶಾಲ್ ನಗರ, ಕುಶಾಲ್ ನಗರ ಬತ್ನ ಇಡೆ ವಿಸಿಟ್ ಕೊರ್ಲೆ ಲಂಡನ್ ಹೌಸ್. ಅಂಜನ್ನೆ ಮುಲ್ಪ. ಎಂಚ ರೇಟ್ ಮಾತ, ಎಂಚ ರೂಮ್ಸ್ಗ್? ಸೀಸನ್ ಟೈಮ್ ಜಾಸ್ತಿ ಇರ್ತದೆ. ಎ ಸಿ ರೂಮ್ ರಡ್ರೆ ರಡ್ರೆ ಇತ್ತು ಮೂಜರ ಹಾಕೋದು. ಅದೇ. ಗ್ರೂಪ್ ಹತ್ರ ಕಮ್ಮಿ ಆಗ್ತದೆ. ಹಾಂ ಹಾಂ ಹಾಂ. ರೀಸನಬಲ್ ಪ್ರೈಸ್ ಕೊಡ್ತೀರಿ ಅಂಚ. Thanks. Thanks ಕವಿತಕ್ಕ. ಅಲ್ಲ, ಅಂಚದಾಕ್ಲೆ ಮಾತಿರಲ್ಲ. Thanks. ನಾನು ನೆಕ್ಸ್ಟ್ ಇದೇ ಬತ್ನ ಖಂಡಿತವಾಗ್ಲ ವಿಸಿಟ್ ಕೊರ್ಲೆ ಮಾತಿರ್ಲ. ಒಂಜಿ ಎಡ್ಡೆ ಒಂಜಿ ವ್ಯವಸ್ಥೆ ಬರ ಮಂತ್ ಕೊರ್ಪೇರು. ಸೊ ರೂಮ್ ಎಡ್ಡೆ ಉಂಡು, ಕ್ಲೀನ್ ಉಂಡು, ನೀಟ್ ಅದು ಸೂಪರ್ ಆದುಂಡು. ಇವಾಗ thank you so much London house. ಎಂಕಲ್ನ ಮಂಜೇರಿ ಎಂಕ್ಲೆಗ್ ಬಾರಿ ಒಂಜಿ ಲ್ಯಾಕ್ ಒಂಜಿ ಆಧಾರ ಒಂಜಿ ಸ್ವಾಗತ ಮಂತ್ ಮುಲ್ಪ ರೂಮ್ ಮಾತ ಕೊರ್ತೇರು. ಬೆಚನೀರು ಬರಣ್ಣೆಗೆ ಪಿರೊಂಜಿ ರೂಮ್ ಎಂಗ್ಲಿಗೆ ಕೊರ್ತಿಲ್ಲ, ಬೆಚನೀರು ಒಂಜಿ ಇಂಚಲ ಕೊರ್ತೇರು. ಅಂಚ ಒಂದು thanks ಬಂತನವ. ಬೇರೆ ಮೂಲತಃ ಕುಡ್ಲದಾರಿಗೆ ಅಂಚದೊಂಜಿ ಬಾರಿ ಒಂಜಿ ಎಡ್ಡೆ ನಂಗೆ ಬಾಗುಡು ಪಾಡೊಂದೇನು. ಗೈಸ್, ನಮ್ಮಂಜಿ ರಾಜಿನ ಒಂಜಿ ಆಡಿಯೋ ಕೇರೊಂದು ಪೋಯಿ ಬಾರಿ ಜಾಲಿ ಉಂಡು. ಹಲೋ ಧನಂಜಯ, ಅಣ್ಣನ ಅಂದು ಓಳು ಭೂತ ಅಲ್ಲರ ಪದ್ಮ ಅಂದು ಏನು ಗೋಪಾಲಿ ಪದ್ಮಣ್ಣ ಅಲ್ಲದ ಪದ್ಮಣ್ಣ ಅಂದು ಅಲ್ಪ ರಾಜಿ ಇದ್ದಲ್ಲ. ರಾಜಿ ಜಲನ್ನ. ಅತ್ತ ಸರಿ, ಚೂರು ಬುಕ್ ಅಂಡ ಒಂಜಿ ಇಷ್ಟ ಅಂಡ ಒಂಜಿ ಅರ್ಜೆಂಟ್ ಇಂಕೊಳ್ಳೋರು ಫೋನ್ ಮಲ್ಪಡ. ರಾಜಿ ರಾಜಿ ಅರ್ಜೆಂಟ್ ಇಂಕೊ ಹಂಗ. ಗುರ್ತೈ ತಾತ್ಯರ್ನ. ಉಡ್ತಾ ಬಾತಿರ್ನ ಉಡ್ತಾ. ಕೇನ್ ಪರ. ಅತ್ತನ ಬೇತೆ ಮಾಂತ ಸ್ವಿಚ್ ಆಫ್ ಆಗಲ್ಲ ಬೊನ್ನು ಮಾಂತೇರ್ನಾಲ ಸ್ವಿಚ್ ಆಫ್. ತಿರ್ನಲ. ನಿಗ್ಲೆ ಬೇತೆ ಆಗುತ್ತ ಅಂದತು ಗೊರಿ ಹಾಕ್ಲೆ ಆಯ್ತು, ತೊಂದರೆ ಇದೆ ಉಪಕಾರ ಆಲ್ಬಾರ ಅರ್ಜೆಂಟ್. ಉಪಯೋಗ ಮಾಡ್ತದೆ ಜನರಾಗ್ಲೇ ಪಾಸ್ ಬುಕ್ಕದ ಐತಿ ಬೊಕ್ಕಡೆ ಎಂಕಲೆ ಸಾದಿತ್ತಿ ಪೋಪುನ. ಬೇತೆ ಆಗ್ಲಟ ಅಲ್ಲ. ಸಾದಿತ್ತಿ ಪೋಪುನ. ಸಾದಿತ್ತಿ ಮೂವಿಗಳು. ನೇಂತಿ ಏರುಲ್ಲೇರ ನೆಂಕ್ ಏರು. ಅತ್ತ ನನಗೆ ಪೊನ್ನು ಏರನ್ನ ಈ ಇಂಬಾಲ ಅಚ್ಚೆ ಇಂಜಿನ ಅಶ್ವಿನ್ ಏರು ಆಲ್ ಟೈಮ್ ಪಂಡದು ಕೊಡಪುಲೆ ಮೇಲೆ ಕೊರುಲೆ ಪನೋಲೆ ಜರ ಹಲವಾರು ಜನ ಫೋನ್ ಮಾಡ್ಬಿಡ್ತಾರೆ. ಉಂತಿ ಅಂಜಿ ಅಂತಿ. ಅಂತೆ ಚೋರಂತೆ. ಇಲ್ಲ, ಐಡಿಯಾ ಸಿಮ್ ಅದ. ಮುಲ್ಪ ಏರ್ಲಿ ಇಜ್ಜಲ್ಲ. ಐಡಿಯಾ ಸಿಮ್ ಐಡಿಯಾ ಅದ. Idea sim. Idea sim. ನಾವು ಐಡಿಯಾ ಸಿಮ್ಮೋ. ಏರ್ಲಿ ಇಜ್ಜಲ್ಲ. ನಮ್ಮ London London city. London ಗೋಪಾಲೆ ಗೋಪಾಲೆ. Urgent serious. Hello. ಸರ್ತದ. Straight straight. Hello. ಹಾ ಹೇಳ್ತಾ ರಾಜೀವ್ ಆತೇರಣ್ಣ. ಏರು ಗೊತ್ತಾಗಿದೆ ಒಂದು. ಏನು ಶಿವರಾಮ ಗೊತ್ತಾಯ್ತಾ? ಹಾ ಅಂದಲ್ಲ ಅವರು ಅಜಿತ್ ಅವರು ಅರ್ಜೆಂಟ್ ಪಾತ್ರ ಜಸ್ಟ್ ಗೊತ್ತಾ ಹಾ ನಾವು ತೊಂದರೆ ಇಷ್ಟು ಅರ್ಜೆಂಟ್ ಇತ್ತು ಸೀರಿಯಸ್ ಮ್ಯಾಟ್ರ್. Hello ಇತ್ತ ಮಕ್ಕಳು ರಾಜಿಯಾ? ಆಯ್ತಾ ಆಯ್ತಾ ಕಥೆ ಆಯ್ತಾ ಇನ್ನು ಫೋನ್ ಮಾಡ್ಕೋದನ್ನ ದಾನೆ ಸ್ವಿಚ್ ಆಫ್ ಅಂತಾನೆ. ಅತಿ ಹೆಚ್ಚಿನ ಬರ್ತಾನಲ್ಲ ಅಗ್ಲ ಮೊಬೈಲ್ ಒಂದೊಂದು ನಿನ್ನದಾನೆ ಸ್ವಿಚ್ ಆಫ್ ಅದನ್ನ ಆಯ್ತಾ ಆಯ್ತಾ ಒಂದು ಏನಟ ಇನ್ನು ಪೂರ ಇಂಗ್ಲೀಷ್ ಮಾತಾಡ್ತಿ ಗೊತ್ತು ಎಂದು ಆಂಕಾರ ಆಯ್ತು ಮಾಡ್ಬೋದು ಇತ್ತೆ ಅಗ್ಲಪುರ ಅಗ್ಲಪುರ ಮೊಬೈಲ್ ಒನ್ ಅಂತ ಕೊಂಜಿ ಸ್ವಿಚ್ ಆಫ್ ಅಂತ ಇರೋಡ ನಿಖಿಲ್ ಸೆಟ್ಲ್ ಬರ್ತಾ ಮಾತ್ರ ಅಲ್ಲ ಬೇತಿರ್ದ ಮಿಸ್ ಕೊಡ್ತಿಲ್ಲ ಸರ್ ಅದು ನಿಜವಾಗಿ ನೆನಪಿದ್ರೆ ಕೊಡ್ತಿಲ್ಲ ಸರ್. ಇದಾಯ್ತಾ ರಾಜಿ ಇಂಚ ಇಕ ಅಲ್ಲಿ ಭೂತ ತಲ್ಲುಗಳು ಉಂಟು ನಿಕ ಅಲ್ಲಿ ಬಾರ್ ಲಾಯ್ಕ್ ಅಂತ ಈ ಅಂಚನೆ ಕೊಡ್ತಿದ್ದ ಎಲ್ಲ కానీ ಏರ್ ಕೂಡ అయిన ಭೂತ ಆಗ್ಲಿ ಕೂಡ ಏರ್ ಕೂಡ అయిన ಗೊತ್ತಾಗ ಬಾಯಿ ಮುಚ್ಚಿನ ಇಂತಲ ಬೆಟ್ಟ ಈ ಮಧ್ಯಾಹ್ನ ಈ ಸರಿಯಾದ ಪಂಡದ ಕಟ್ಟು ಅಂತಾನೆ ಕರೆ ಮಧ್ಯಾಹ್ನ ಆಯ್ತು ಆಟಿಗೆ ಕಟ್ಟು ಮಾಡಿದ್ರಿ ಜನ ಇಂತಲ ಬೆಟ್ಟ ಏನಿಲ್ಲ ನರಮ್ಮನಿ ಕಟ್ಟು ಮಾಡ್ತಾರೆ ನಾನು ಪಾತ್ರ ಇರೋ ಗೊತ್ತಾಗ್ತದೆ ಎಲ್ಲ ಬಸ್ ಈ ಗ್ಯಾರಂಟಿ ಪ್ಲೀಸ್ ಇನ್ನ ಪ್ಲೀಸ್ ಹೆಚ್ಚಿನ ಪ್ಲೀಸ್ ಇಲ್ಲಿ ಭೂತದಲ್ಲುಗಳು ಒಂದು ಬಾರಿ ಖುಷಿ ಅಮ್ಮನ ಕಣ್ಲಿ ಎದುರಿಜ್ಜಿ ಈ ಪಿರಾವರ್ಲ ಈ ಗೊತ್ತುಂಡು ಈ ಹೆಚ್ಚಿನ ಜನಕ್ಕುಲು ಏನು ಅಗ್ಲೇ ಕೂಡ ಫೋನ್ ಮಾಡ್ತು ಇನ್ನಡ ಪಾತಿರೋಡ ದಂಜಿನ ಅಗ್ಲೇ ಫೋನ್ ಮಾಡ್ತಾವಳ ಎನ್ನಾಟ ಪಾತಿರೋದನ ಶಿವರಾಮೆ ಶಿವರಾಮೆ ಸರಿ ಶಿವರಾಮನ್ನಿಗೆ ಸುವರ್ಣ ಶಿವರಾಮನ್ನಿಗೆ ಸುವರ್ಣ ಅಂತ ಏನು ದಂಜಿ ರೇತದಮ್ಮ ಪಾತೆ ಗೊತ್ತು ನಿನಗೆ ಹೊರ ಬರ್ಲೇನು ಹಂಗೆ ಉಪಕಾರ ಮಾಡ್ತಾ ಬರ್ಲಿ ಏನು ಏನು ಬಣ್ಣ ರಂಜಿತ ಏ ಕಾಣಲ್ಲ ಅಂಜಿ ನಿಗ್ಲ ಕೊಡ್ತದ ಕೊರತು ರಾಜಗಿಟ ಕೊರ್ಪಾಲ ಏನು ಈಗ ಆತ ನೀನು ನಿಂತಿದ್ದೇನು ಹಲೋ ಹಲೋ ನಿರ್ಪಣ ಇದ್ದೀನಿ ಸಾರಿ ಹೆಚ್ಚಿನ ಸಾರಿ ನೀನು ಫೋನ್ ಮಾಡಿದ್ರೆ ಹೆಚ್ಚು ಸಾವಿರ ಸಾರಿ ಇಟ್ಲ ಚಾರ್ಜ್ ಇದ್ದಾಗ ನನ್ಗೆ ఇది అంత భూతవిల్ల గుర్తుడుతో బిడ్డ నీకు ಚಾರ್ಜ್ ನನ್ನ ಕರೆಂಟ್ ಇಲ್ಲ ఎక్కడ ఛార్జ్ కొడితే కరెంట్ ఎక్కడ ಚಾರ್ಜ್ ಕೊಡ್తున్నాను గీత ಚಾರ್ಜ್ ಕೊಡ್తున్నాను మధ్యాహ్ನ 3 ಗಂಟೆ ಕೊಡ್ನಲ್ಲ 5 ಗಂಟೆ మధ్యాహ్ನ ఇది 3 గంటೆ 5 ಗಂಟೆ ఇది ಗೊತ್ತುಂಡು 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 ಈ ಕರೆಂಟ್ ಬಾಟಿ ಆಯ್ತಾ ಕರೆಂಟ್ ಬರಲ್ಲ ದುಡ್ಡಿಚ್ಚಿಂದ ಸರಿ ಸರಿ ಏನು ದುಡ್ಡಿ ಜೀವನೇ ವಸ್ತು ಅಂದೆ ಸರಿ ಆಯ್ತು ದುಡ್ಡಿ ಜೀವನೇ ತೊಂದರೆ ಈ ದುಡ್ಡು ಏ ಇತ್ತೆ ನಾಟ ಇದ್ದಾನೆ ಇನ್ನಾಟ ಬಂದೆ ಸರಿ ಇನ್ನಾಟ್ಲ ಇಜ್ಜಿ ಸರಿ ತೊಂದರೆ ಇಜ್ಜಿ ಮಲ್ಲ ಅಂತ ಈ ಫೋನ್ ಮಾಡ್ಕೊಡ್ತೀರ ಅದು ಮೆಸೇಜ್ ಅನ್ನು ಮಾಡ್ಕೊಡ್ತೀನಿ ನಿಕ್ ಮೆಸೇಜ್ ಫ್ರೀ ಗುಣ ಫೋನ್ ಮೊನ್ನೆ ಎಂತದೇವ್ರೆ ನಮ್ಮ mobile switch off ಆಯ್ತಂದೆ ನಿಕ್ ಸವಿತಾ ಅಕ್ಲು ಮುಕ್ಲು ಪೂರ ಗೊತ್ತು ಸುಜಾತ ಕೊಂಜಿ ಮಾತ ಗೊತ್ತಿಲ್ಲ ನಿಕ್ ಅಗ್ಲಿದ್ ಒಂಜಿ miss call message ಗೊತ್ತಿಲ್ಲ ನಾನು ಬೋತಲ್ಲ ಅಂತ ಇದಾಯ್ತು ಅಡಿ ಬೂತ ಅಡಿ ಬೂತ ಈ ಬಾರಿದ್ದಿ ಈ ರೊಟ್ಟ ಹುಡುಗನ ಕಟ್ ಮಾಡ್ಬಿಡ್ತಿ ಕಟ್ ಮಾಡ್ಬಿಟ್ಟು ಏನು ದಂಜಿತ ಬಾತಿರಂತ ಇತ್ತು ಮತ್ತೆ ಇದು ಒಂಜಿ ಶಿವನ ಒಂಜಿ ನೆನಪನ್ನು ಕೂಟ್ರಾಕಿ ದಾಯಿಂಚ ಮಾಡ್ಕೊಳ್ಳಿ ದಾಯಿಂಚ ಮಲ್ಪರ ఆయన ದಂಜಿತ ಏನು ಏತು ಗಮನ ಯಾನ್ ಡೀಸೆಂಟ್ ಇಜ್ಜಿ ಪಂಟ ಮುಳು ಮನೆ ಜನ ಉಳ್ಳೇರ ಕಿಡಕೇನ್ಲೇನು ಏತ್ ಡೀಸೆಂಟ್ ಉಳ್ಳೇನು ಈ ಡೀಸೆಂಟ್ ಉಳ್ಳ ಈ ಡೀಸೆಂಟ್ ಕಂಡವಟ್ಟಿಲ್ಲ ಈ ಡೀಸೆಂಟ್ ಇದ್ದಾದನೆ ಪೋಯಿ ಮನಜನ್ ಏರು ಮನಜನ್ ಏನ ತಾಯಿ ನಮ್ಮ ತುಂಬಾ ಅಂದ್ ಮಾಂತ ಡಿಸೈನ್ ತಗ್ಲಿ ಅದು ನಾನು ಕೂಲಿ ಸೇರ್ದ ಮಾಂತ ಡಿಸೈನ್ ತಗ್ಲಿ ಡಿಸೈನ್ ತಗ್ಲಿ ಇರುತ್ತೆ ನಿಕ್ಲೆ ಫ್ರೆಂಡ್ ಅತ್ತ ನಿಕ್ಲೆ ಪನೇರೆ ಅಂತ ಬಂದ್ಬೇಡು ಊರು ಒಂಜಿ ಗಾయింಚ ಮಾಡ್ಕೊಳ್ಳಿ ನಿಜವಾಗ ನಿಕ್ಕೆ ಗಾಯ್ತು ನಿಕ್ಕೆ ಏನು ಬೂಡ್ತಿಲ್ಲ ಗುಣ ಬೂಡ್ತೀನಿ ಅప్పుడు ಬನ್ನಿ ಏನು ಫೋನೇ ಆಗುದು ನಿಕ್ಕೆ ಸಗಲ್ನ ಆಗುದು ಏನಂದ್ರೆ ಧರ್ಮವನ್ನು ದಂಡಿನಗ್ಲಿ ಕೊನುವಂತ ನಿನ್ನಕ ಕೊರಿಯರ ಆಗ್ಲಿ ಕಸನ ಕೊನುವಂತೆ ಕಸನ ಕೊನುವಂತನ I ಪಾರ್ವತಿ ಆಯ್ತು I ಬಂಡಿ ಏನ್ ರಾಜೀತ ವಾಸಿರ್ಜನ ಹೆಂಗ್ ಈ ಕಥೆ ಅಂತಿ ಮತ್ತವು ಭಾರಿ ಡೇಂಜರ್ ಅಂಚಿನ ಎತ್ತು ಪಾತಿರಿ ಮಾರೆ ಏ ಬೆಚ್ಚಾದ ಮಧ್ಯಾಹ್ನ ಸುದ್ದಿ ಜನ ಕಟ್ ಮಾಡ್ತೀನಿ ಇವತ್ತು ಯಾನ್ ಸತ್ಯ ಕರಿತ ಎಂಜೆ ಗೊತ್ತುಂಡೆ ಇಂಬೆ ಕಾಲ್ ಮತ್ತೆ ತೆತ್ತಿ ಜಲ ಮತ್ತೆ ಎತ್ತನತ ಯಾನ್ ಕರಿತ ಮುಕುಲನ್ ಕಡಿಮೆ ಮೂರು ತಿಂಗಳು ಆದಿಪ್ಪು ಮರಮೆ ಐಕುಮೆ ಈತು ಬೆಚ್ಚ ಆಪು ನೀನು ಬೊಕ್ಕತು ನಮ್ಮೆ ಮಧ್ಯಾಹ್ನ ವಿಷಯ ಈತು ನನಗೆ ದೇವರನೆ ಎಂಚ ಅಂದಾಂಡ ಇಂಕ್ ಅಂದಿಜಿನ್ಲ ಇಕ ಪಂತೊಲಿತ್ತನತ ತಾಯ್ಚ ಮಲ್ಪರ ಆಚಿ ತಾಯ್ತಾರ ಆಚಿ ಆಯ್ತಾರ ಆಚಿ ಕಾದಿತ್ತಿ ಪೋಪಿಗಲ್ಲ ಸರನ್ನದ ಲೈಫ್ ಕುಡಂಜ ಆಡಿಯೋ ನಾಡೋದಲ್ಲ ಕುಟುಂಬ ಸಂಸಾರದ ಓಕೆ ಗಾಯ್ಸ್, ಫೈನಲಿ ನಮ್ಮ ಇಲ್ಲಡೆ ಎತ್ಯ ಅವೇ ನಮಕ್ ಇನಿ ಪೋಯ ರೋಡೆಲ್ಲ ಇಜ್ಜಿ ಪ್ಲ್ಯಾನ್ ಪಾಡ್ಯ ಬಟ್ ಲೇಟ್ ಆನು ಮಧ್ಯಾಹ್ನ ಆನು. ಸೊ ಮಧ್ಯಾಹ್ನದಾಗ ಕೆಲಪುರ ಬಂದು ಬೊಕ ಇಡೀ ಎತ್ತನ ಲೇಟ್ ಆಪುಂಡು. ಸೊ ನಾವು ಪಿದಾಡ್ದು ಇತ್ತೆ 7 ಗಂಟೆ ಆನಿ ನಾನು ಇಡೀ ಎತ್ತನಾಗ 2.5 ಗಂಟೆಗೆ ಬಿಡ್ತಾವ ಕೊಂಚ ಚೂರು ಬೇಲೆ ಎತ್ತನಾರನ ಪೃಥ್ವಿನ. ಸೊ ಅಲ್ಪ ಮಾತ ಆದು ಇತ್ತೆ ಫೈನಲಿ ಇಲ್ಲಡೆ ಎತ್ತೆಯಾನ ಇಂಚ ಬಾರಿ ಒಂಜಿ ಮಜಾ ಆಂಡ್ ಜಾಲಿ ಆಂಡ್ ತೆಲ್ತ್ ತೆಲ್ತ್ ಸಾಕಾತಂಡು. ಅಂಚ ನಮ್ಮ ಡಾರ್ಲಿಂಗ್ ಮುಲು ಬರೆ ಒಂದು ಲಲ್ ಅಂಚ ಫೈನಲಿ ಮಡದಿಯನ್ನು ಗಂಡ ಸೇರಿದನು. ಸೊ ಕುಡಂಜಿ ಪಾಯರೊಂಡಿಗೆ ಎತ್ತೆ ಬತ್ತದ ಕುಡಂಜಿ ಪ್ಲ್ಯಾನ್ ಆತನು. ಅಂಚ ದೂರ ಪಾಯರ ತಲಪಾಡಿ ಪಾಯರೊಂಡಿಗೆ ಒಂಜಿ ಎಲ್ಲಿ ಒಂಜಿ ಬರ್ಡೇ ಸೆಲೆಬ್ರೇಷನ್. ಸೊ ಅಡೆಲ ಪಾಯರುಂಡು ಒಂಜಿ ಅಂತೂ ಮುರಂದಕ ಟ್ರಾವೆಲ್ ಆ್ಯಂಡ್ ಅಂಚ ಬೇಲೆ ಸುರಾಂಡ್ ನಮ್ಮ full busy travel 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 work travel ಅಂಚ ಇಜ್ಜಿಂದ ಆಲೆಚ್ ಇಲ್ಲಡೆಪ್ಪ. ಸೊ ಈ ಲಾಗ್ ನಾನು ಇಡೀ ಬಂದೋಲ್ಲ ನೆಕ್ಸ್ಟ್ ಲಾಗ್ ಈಗ ಅದರೊಟ್ಟ take care, bye bye, see you.